ಒಂದು ಶೋಕು ಮಸ್ತ್ 1 ಗ್ರಾಮ್ ಗೋಲ್ಡ್ ಗೋಲ್ಡ್ ಮಿಕ್ಸ್ ಮಾಡ್ತಿದ್ದೆ ಫುಲ್ ಸಾರಿ ಜರಿ ಟಿಪ್ಪುಂಡಿರಿ ಜರಿ ಇದು ಪೂರ ಬಯಕೆದ ಸಾರೀಸ್ ಸಾರೀಸ್ ವ್ಯಾರ್ ಮಲ್ತದ ತೋಜವ ಅಂದೆ ನಿಕ್ಕ ಉಂಡಾವು ಯಂಕ ಅತ್ತತ ಮೀನಿದಲೆ ಕನ ಮೀನಿದಲೆ ಆ ಫಿಶ್ ಕಟ್ಟೆ ఇప్పుడు ಇಂದೊಂಜಿ ಬಾಕಿತ್ತು ಪೇಟ ಪೂರ ಜೋಕುಲು ಎಂಕ್ಲಾವನ್ ಇರೆಗ್ಲಾಪುಂಡು ಜೋಕು ಲವ್ ಇಟ್ಟೆಂಡು ಎಲ್ಲಿ ಜೋಕುಲೆ ಕದಜ ಏತಿ ಏಕ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನ್ನೆಂಕ್ಲು ಜನನಿನ ಇಲ್ಲಕ್ಕೆಲ್ಗೆ ಡ್ರೆಸ್ ಶಾಪಿಂಗ್ ಪೋಂದಿಲ್ಲ ಎಂಕ್ಲು ಪ್ರಭಾತ್ಗೆ ಪೋಂದಿಲ್ಲ ಇಂಚ ಅಲ್ತಾರ ನಂಗೆ ಗುರ್ತುಂಡು ಅವ್ರಂತಿಗೆ ತಿತ್ತೇರ ಅವ್ರು ಬರ್ರೆ ಬಂದಿತ್ತೇರು ಲೈಕ್ ಅಡೆಗೆ ಪೋಂದಿಲ್ಲ ತೂಕ ಫಸ್ಟ್ ಟೈಮ್ ಹೋಗಿ ನಾಡೆ ಅಲ್ಪದ ಹೆಂಚುಂಡು ಕಲೆಕ್ಷನ್ ಮಾತ ಬಂದು ಹಾಯ್ ಅಪೇಕ್ಷಾ ಮಿಚ್ಚೇರಿ ಅಂದೆ ಆರು ಮಿತ್ತುಲ್ಲಿರ್ಗೆ ಅಪೇಕ್ಷಾ ಮ್ಯಾಮ್ ಹಾಯ್ ಹೀರ ಅಲ್ಪೊಂತುದಾರ ತುಪ್ಪು ಹಾಯ್ ಇಂದು ನಿಮ್ಮ ಮಕ್ಕಳ ಹಾಯ್ ದಾದಿ ಪುದಾರ್ ದಾದ ಪನ್ಯಾರ್ ಪುದಾರ್ ಆರು ಇನ್ವೈಟ್ ಮಾಡಿದ್ದೀನಿ ಎಂಕ್ಲಿನ್ ಇಂದ ಹೊಸ ತಾಯಿ ನಾನೇ ಎಂಕ್ಲ ಅಲ್ಪ ಪೋಯ ಕಂಡಿರ ಅಲ್ಪ ಹೊಸತ್ತು ಇಲ್ಲ ಬಂಡಿ ಅಂದೆ ಜನವರಿ 50th ಇಯರ್ ಅಂದೆ ಅಲ್ಪ ಅಲ್ಪ ಅದು 50th ಇಯರ್ ನೆಕ್ಸ್ಟ್ ಜನವರಿ ಸ್ಟಾರ್ಟಿಂಗ್ ಜನವರಿ ನೆಕ್ಸ್ಟ್ ಜನವರಿ ಮುಟ್ಟು ಸೆಲೆಬ್ರೇಷನ್ ಮಾಡ್ತೀವಿ ಓ ಅಂಚ ನಾನು ಮಾಡಿದ್ದ ಸಾರೀಸ್ ಫುಲ್ಲ ಮದಿಮೆದಲ್ಲ ಮದಿಮೆದಾನೆ ಮದಿಮೆದ ಸೀಸನ್ ಅಂತ ಅಂದೆ ಯಾನ್ ಎಡ್ಡೆ ದಿನ ಚಾಯ್ಸ್ ಮಾಡ್ತದೆ ಬೊಕ್ಕ ತುಕ್ಕ ಓಕೆ ಅವು ಲೆಹಂಗದ ಅಂದ್ ಇಂಗ್ಲೇ ಪೀಸ್ ಪೀಸ್ ಉಂಡು ಪಂಡ ಸೆಮಿ ಸ್ಟಿಚ್ಡ್ ಅದೇ ನಿಮ್ಮ ಮದಿಮೆದದಿ ಬುಡ್ಪ ಪಾಡ ಮಸ್ತ್ ಬುಡ್ಪ ಅವ್ರಚಿ ರೆಡ್ ಮೂಚ್ ಯಾವ ಆಕ್ಚುಲಿ ವೆಡ್ಡಿಂಗ್ ಸಾರಿ ಬ್ರೈಡಲ್ ಪೋಪುಂಡು ಜಾಸ್ತಿ ನಮ್ಮಡ ಸಾರಿ ಇಂಚಿದಿಪ್ಪಲ್ ತೋಜನಾ ಮ್ಯಾರೇಜ್ ಇತ್ತು ನಾಕೆ ಪೂರ ಬಲೆ ಮೂಲು ಎಡ್ಡುಂಡು ಕಲೆಕ್ಷನ್ ಈ ಹೊಸತಾತಿನ 8 ಜನ ಗೊತ್ತಿಜ್ಜ ಅಂದೆ ಕಾಪು ಅಂದೆ ಎಂಕ್ಲು ಗೊತ್ತಿಜ್ಜಂಡು ಎಂಕ್ಲು ಅವಳು ಏನದಿತ್ತ ಮೊಲ್ಲ ಅಕ್ಕನಕ್ಲು ಮಾತಾಡೆ ಹೋಗು ಅಂದೆ ಬಂಡ ನಮ್ಮನ ಒಂಚೂರು ಇಂಚಿ ಉಲಯತ ಚೂರು ಅಂಚ ಬೊಕ್ಕ ಅಂಡ ಸಾಧಾರಣ ವೆಡ್ಡಿಂಗ್ ಕಲ್ಲ ಬತ್ಪುರು ನಮಕ್ ಪಾರ್ಟಿ ಆಡ್ ಪಾಡ್ದ ಅಲ್ಲ ಅಂದೆ ನೀವು ಆತಂಡು ನಮ್ಮನ ಅಂದ್ ವಾ ಒಂದು ಶೋಕುಂಡಿ ಮಸ್ತ್ ಎಲ್ಲೋ ಅತೆ ಎಲ್ಲೋ ತುಲೆ ವೆಡ್ಡಿಂಗ್ ಕಲೆಕ್ಷನ್ಸ್ ನಮ್ಮಡ ಫುಲ್ ಉಂಡು ಬೊಕ್ಕ ನಮ್ಮನ ಪೂರ ಪಂಡ ಮೆನ್ಸ್ ಕಿಡ್ಸ್ ಅಂಚ ಫ್ಯಾಮಿಲಿ ಶೋ ಪೂರ ಸೈಡ್ ತಿರ್ತ ತೂಯೆ ಎಂಕಲ ಬೊಕ್ಕ ತಿರ್ತ ಕಿಡ್ಸ್ ದ ಉಂಡು ಮಿತ್ ಮೆನ್ಸ್ ಅನ್ನಲ್ಲ ಉಂಡು ತೋಜವೆ ಅನ್ನಿರೆ ಫುಲ್ ವರ ಶಾಪ್ ತೋಜವೆ ಅವು ದಾರೆ ಸೀರೆನಾ ದಾರೆ ಸಾರೀಸ್ ಉಂಡು ಒಂದು ತುಲೆ ನ್ಯೂ ಕಲೆಕ್ಷನ್ ಇತ್ತೇನೆ ನ್ಯೂ ವಾವ್ ಶೋಕುಂಡು ರೆಡ್ ಬೊಕ್ಕ ರೆಡ್ಡಿಶ್ ಮೇರೂನು ಪಿಂಕ್ ಪೂರ ಹೈಯೆಸ್ಟ್ ಪೋಪುಂಡು ವೆಡ್ಡಿಂಗ್ ಸಾರೀಸ್ ಪಿಂಕಿಶ್ ಅದ ಅಂತ ಪಿಂಕಿಶ್ ಪಿಂಕ್ ಇಂಚನೆ ಅಂದಂತ ಒಂದು ಶೋಕುಂಡು ಏಕೆ ತಮ್ಗೆ ಪ್ರೈಸ್ ಪಲ್ಲುಗೆ 17,450 ಟಿಶ್ಯೂ ಟೈಪ್ ಸಾರಿ ಅವು ಐಟ್ಲ ಬೇತೆ ಬೇತೆ ಕ್ವಾಲಿಟಿ ಪೂರ ಇಪ್ಪುಂಡು ಒಂದು ಶೋಕು ಮಸ್ತ್ ತುಲೆ ತುಲೆ ಬೇತೆ ಬೇತೆ ವೆರೈಟಿ ಪೂರ ಉಂಟು ಡಿಸೈನ್ಸ್ ಪೂರ ಚೇಂಜ್
ಶೋಕುಂಡದ ಶೋಕುಂಡು ಸಾರೀಸ್ ವೆಡ್ಡಿಂಗ್ ದಾಕ್ಲಿಗೆ ಎಡ್ಡೆ ರೇಪಂಡ ಲೈಫ್ ಡೋರನೈತೆ ಮದುವೆ ಹಾ ಕಾಸ್ಟ್ಲಿ ಉಂಟು ಮುಕ್ಕೊಂಜಿಲ್ಲದ ಕಾಸ್ಟ್ಲಿ ಸಾರೀಸ್ 1 ಗ್ರಾಮ್ ಅವು ದೆಪ್ಪುಗೆ 1 ಗ್ರಾಮ್ ಗೋಲ್ಡ್ ತೂಲೆ ಕೊರೋನಾ ಕಾಲ ವ್ಯಾಲ್ಯೂ ಅಂಚ ಓ ಅಂಚ 1 ಗ್ರಾಮ್ ಗೋಲ್ಡ್ ಎಟ್ 1 ಗ್ರಾಮ್ ಗೋಲ್ಡ್ ಮಿಕ್ಸ್ ಮಾಡ್ತಿದ್ದೆ ಫುಲ್ ಸಾರಿ ಜರಿ ಟಿಪ್ಪುಂಡಿರಿ ಜರಿ ಇಂದು ಉಂಡತೆ ಜರಿ ಆಯ್ತು ಇಂದು ಗೋಲ್ಡ್ ಅತಿ ಹಾ 1 ಗ್ರಾಮ್ ಗೋಲ್ಡ್ ಶೋಕುಂಡಿ ಬೊಕ್ಕ ತೂಲೆ ಒಂದು ಪೂರ ಕಾಸ್ಟ್ಲಿ ಸಾರೀಸ್ ಒಂದು ತೂಲೆ ಮೇಡಮ್ ಒಂದು ತೂಲೆಗೆ 32,000 ಒಂದು ಲಂಚ ನೀರಿ ತೂಲೆ ಇಂದುಲ 1 ಗ್ರಾಮ್ 1 ಗ್ರಾಮ್ ಬರ್ಪುನು ಒಂದು ಜರಿಟ್ಟು ಪೂರ ಗೋಲ್ಡ್ ಸೂಪರ್ ಕಾಂಬಿನೇಷನ್ ವೈಟ್ ಕ್ರೀಮ್ ವೆಡ್ಡಿಂಗ್ ಸಾರಿ ಶೋಕುಂಡು ನಿನ್ನ ಮದುವೆಗೆ ಟೇಬಲ್ ಅಡಿ ಇದೇನೆಲ್ಲ ತವಲ್ಲ ಕಮ್ಮಿದ ಒಂದು ಟಿಶ್ಯೂ ಟೈಪ್ ಸ್ಯಾರಿ ತುಲೆ ಅಲ್ಪ ನಮ್ಮ ಕಾಸ್ಟ್ಲಿ ಸ್ಯಾರಿ ತುಯತಿ ಅಂಚೆನಿ ಒಂದು ಒಂತೆ ಕಮ್ಮಿ ರೇಟ್ ಒಂದು 3,245 ರೇಂಜ್ ಬರ್ಕೊಂಡಿರಿ ಬೊಕ್ಕ ಇಂಚ ಕಾಪರ್ ಪೂರ ಬರ್ಕೊಂತಲೆ ಸೇಮ್ ಕಾಪರ್ ಶೋಕುಂಡಿ ಒಂದು ಹಾ ಐಟೆ ಒಂದು ಸಾಫ್ಟ್ ಸಿಲ್ಕ್ ಸಾರಿ ಸಾಫ್ಟ್ ಮೆಟೀರಿಯಲ್ ಒಂಚೂರು ಮಿಕ್ಸಿ ಒಂದು ಸಾಫ್ಟ್ ಸಿಲ್ಕ್ ಸಾರೀಸ್ ಕೋಚಂಪಳ್ಳಿ ಬಂದಿರುತ್ತೆ ನೆಟ್ ಸುಮಾರು ಟೈಪ್ ಕಲೆಕ್ಷನ್ಸ್ ಬರ್ಪುಂಡು ನೆಟ್ಲ ವೆರೈಟಿ ಕಲೆಕ್ಷನ್ಸ್ ಒಂದು ಫುಲ್ ಸಾರಿನಾ ಅಂದು ಅವಳ ಫುಲ್ ಸಾರಿ ವೆರೈಟಿ ಒಂದು ಗ್ರ್ಯಾಂಡ್ ಸಾರಿ ಸೆಕ್ಷನ್ ಒಂದು ಚೀಪರ್ ಪೂರ ಪಿದಾಯಿ ನಮ್ಮನ ಒಂದು ಫುಲ್ ವೆಡ್ಡಿಂಗ್ ಕಲೆಕ್ಷನ್ ಅಂಚ ಸಿಲ್ಕ್ ಸಾರೀಸ್ ವೆಡ್ಡಿಂಗ್ ಕಲೆಕ್ಷನ್ ಸಾರೀಸ್ ಒಂದು ಇಷ್ಟ ಆಪನ ಕಸ್ಟಮರ್ ನೆತ್ತನೆ ಒಂದು ಕಸ್ಟಮರ್ ಉಳ್ಳೆ ಪಣ ಒಂಚಿತ್ನೇ ಒಂದೇ ಟೇಸ್ಟ್ ಅವಡ ಸಾಫ್ಟ್ ತುತ್ತಾರೆಲ್ಲ ಈಸಿ ಮ್ಯಾನೇಜ್ ಮಲ್ಪರ್ಲ ಈಸಿ ಒಂದು ಸಾರಿ ಅವು ನಮ್ಮ ಸೀಮಂತ ಬತ್ತನ ಕಸ್ಟಮರ್ನ ಮಕ್ಳಿಗೆ ನಮ್ಮ ಶಾಸ್ತ್ರ ಮಲ್ಪ ಒಂದು ಕಾಜಿ ಹೂ ಬುಕ್ಕ ಅವು ಇರೋ ಸ್ಟಾಫ್ ಕಸ್ಟಮರ್ ಇರೋ ಮಲ್ತ ಪಾಡ್ದಿತ್ತೇರು ಅಂದೆ ಆರಂತೆ ಅವರಿಗೆ ಫ್ಯಾನ್ ಫಾಲೋವರ್ಸ್ ಇತ್ತೇರು ಅಂಚದವು ಮಸ್ತ್ ವೈರಲ್ ಆತ್ ಸುಮಾರು ಶೇರ್ ಆಗ್ತಂಡು ಅಂದೆ ಒಂದು ಸೀಮಂತ ಸಾರೀಸ್ ಕಲೆಕ್ಷನ್ ನಮ್ಮ ಮಸ್ತ್ ವೆರೈಟಿ ಟೈಪ್ಸ್ ಗ್ರೀನ್ ಬೇತೆ ಬೇತೆ ಬಾರ್ಡರ್ ಬೇತೆ ಬೇತೆ ಜರಿ ಬೇತೆ ಬೇತೆ ಡಿಸೈನ್ ಬರ್ತನ ಇತ್ತ ಲೈನ್ಸ್ ಫ್ಯಾಷನ್ ಆತ ಮತ್ತೆ ಪ್ರೈಸ್ ಮಸ್ತ್ ಕಮ್ಮಿ ಉಂಡತೆ 4,000 ಅಂದು ಒಂದು ತುಲೆಗೆ ಲೈನ್ಸ್ ಒಂದು ಡಾರ್ಕ್ ಬಾಟಲ್ ಗ್ರೀನ್ ಗ್ರೀನ್ ಅಂದು ಬಾಟಲ್ ಗ್ರೀನ್ ಇದು ಪೂರ ಬಯಕೆದ ಸಾರೀಸ್ ಶೋಕೊಂಡ್ ಮಸ್ತ್ ಇಂದುಲ ಒಂದೇ ತಾನೆ ಸೀಮಂತ ಸಾರೀಸ್ ವೆರೈಟಿ ವೆರೈಟಿ ಉಂಟು
ಅವಂತೆ ಲೈಟ್ ಕಲರ್ ಅತಿ ಪ್ಯಾರೆಟ್ ಗ್ರೀನಾ ಇದು ಉಂಡೆ ಹಾ ಅಂದು ಒಂದೊಂಜಿ ಒಂದೊಂಜಿ ಟೈಮ್ ಅವು ಸಾರೀಸ್ ಲ ಪೋಪುನ್ ಕೆಲವು ರ್ಯಾರ್ ಕಲರ್ಸ್ ಬೋರ್ಡ್ ಬಂದಿರುತ್ತೆ ಸೀಮಂತ ಫಸ್ಟ್ ಗ್ರೀನ್ ಹಾ ಬೇತೆ ಗ್ರೀನ್ ಇಡು ತೋಜಾಲೆ ಅದು ಒಂದೆಟ್ಟೆ ಸೀಮಂತದ ಕುಲಕ್ಕೆ ಏನು ಬೇರೆ ಅಂದೆ ಒಂದರ ಬೇತೆ ಚೂರು ಗ್ರೀನ್ ಚೇಂಜ್ ಕೆಲವೇರ್ನ ಕಾಸ್ಟ್ ಚಿಪ್ಪಡ್ಲ ತುಲೇರೆ ಟಿಶ್ಯೂ ಸಾರೀಸ್ ಮತ್ತೆ ಮೂವಿಂಗ್ ಸಾರೀಸ್ ಸಾರೀಸ್ ಇಂದು ಶೋಕ್ ಉಂಡಿ ತೋಜಾಲೆ ಓಪನ್ ನೇತ್ ಪ್ರೈಸ್ ದಾ 2190 ಎಡ್ಡುಂಡಿ ಮುಂದೆ ಡ್ರೈ ವಾಶ್ ಮಾತಾ ಬಾರಿ ಮೂವಿಂಗ್ ಸಾರಿ ಕಟ್ ಬಾರ್ಡ್ ಸಾರಿ ಲೈಕ್ ಫ್ಲವರ್ ಬತ್ತಿನ ಡಿಸೈನ್ಸ್ ಇತ್ತೆ ಮಸ್ತ್ ಮೂವಿಂಗ್ ಒಂದು ಅಂದೆ ಹಾ ಅಂದ ಮ್ಯಾರೇಜ್ ಸಿಂಪಲ್ ಇರ್ನ ಬಯಕೆಗ್ ಇಲ್ಲೋಕೆಲ್ಗ್ ಅಂಚಿತ್ನ ಅತ್ ಅನ್ ಪಾಡ್ರ ಬೊಕ್ಕ ಬೊಕ್ಕ ಡಿಫ್ರೆಂಟ್ ಸಾರಿ ಅವು ಒಂದು ಒಂಜಿ ಒಂದು ತುಲೆ ಬಾಂದನಿ ಬತ್ತನ ಸಾರಿ ಬಟ್ ಒಂದು ಹುತ್ತುನಕ ಮಸ್ತ್ ಗ್ರ್ಯಾಂಡ್ ತೋಜುಂಡು ಇರೆಗ್ ಬಾರ್ಡರ್ ಪುರ ಮಸ್ತ್ ಬತ್ತದ ಅಂದು ಮಸ್ತ್ ನೆಟ್ ರ್ಯಾರ್ ಕಲೆಕ್ಷನ್ ಸಾರೀಸ್ ಉಂಡು ಇತ್ತದ ಫ್ಯಾಷನ್ ತುಲೆ ಒಂದು ಜೈಪುರ್ ಸಿಲ್ಕ್ ಒಂದು ಸಾರಿ ತುಲೆ ಜೈಪುರ್ ಸಿಲ್ಕ್ ಸಾರಿ ಪಂಪೆರ್ನೆಕ್ ಮಲ್ಲ ಬಾರ್ಡರ್ ಡಿಫ್ರೆಂಟ್ ಅಲ್ಲಿ ಬ್ಲೌಸ್ ಇಂಚ ಬರ್ಪುಂಡು ನೆಟ್ ಫುಲ್ ಡಿಫ್ರೆಂಟ್ ಕಲೆಕ್ಷನ್ಸ್ ಉಂಡು ಇರಡ ಈ ಸೆಕ್ಷನ್ ಇಡ ಅಂಚ ಫುಲ್ ಬೇತೆ ಬೇತೆ ಕಡೆತ ತುಲೆ ಒಂದು ಒಂಜಿ ಟೈಮ್ ಇಡಿ ರೀಲ್ಸ್ ಪೂರ ತೂದಿಪ್ಪರತೆ ಆಲ್ಮೋಸ್ಟ್ ತುಲೆ ಮಸ್ತ್ ಪಾಡೊಂದು ರೀಲ್ಸ್ ಬೇತೆ ಕಲರ್ ಬ್ಲೌಸ್ ಔಟ್ ಶೋಕ್ ನಂದು ಜಾಸ್ತಿ ಟೆಂಪಲ್ ಪೋನವೆ ಅಂದು ಬೇರೆ ಮಲ್ತದ್ದು ಇರೆಗ್ ಮಸ್ತ್ ರೀಲ್ಸ್ ಪೂರ ಬರೋಂದಿತ್ತು ಇಂದುಲ ಹಾ ಉಂದುಲ ಅಂದ್ ಉಂದುಲ ದಾಕ್ಲಿನ ವೆಡ್ಡಿಂಗ್ ಪೂರ ವೆಡ್ಡಿಂಗ್ ದ ಲೆಹೆಂಗಾಸ್ ಬರ್ಪುಂಡು ಇರೆಗ್ ಲೆಹೆಂಗಾ ಪಂಡ ಹಾಫ್ ಸ್ಟಿಚ್ಡ್ ಬನ್ ಓಪನ್ ಮಲ್ತದ್ದು ಸೆಮಿ ಸ್ಟಿಚ್ಡ್ 10 ತುಲೆ ಇರವನ್ ತೋಜಲ್ಲ ರೆ ಸಾರೀಸ್ ಲ ವೇರ್ ಮಲ್ತದ ತೋಜವ ಅಂದೆ ಸಾರೀಸ್ ಇರೆಗ್ ಹೋಗಂಡ್ಲ ಸಾರಿ ಬೋಡಂಡ ವೇರ್ ಮಲ್ಪೊಡ ಜಸ್ಟ್ ವೇರ್ ಮಲ್ತದ ವಿಡಿಯೋ ಮಲ್ಪೊಡ ಸಿಂಗಲ್ ಓಕೆ ಆ ಪೂರ ವೆಡ್ಡಿಂಗ್ ವೆಡ್ಡಿಂಗ್ ಉಂದತೆ ಕೆನ್ನ ಸೆಮಿ ಸ್ಟಿಚ್ಡ್ ಅಂದ ಎಂಕಾವು ಶಾಲ್ ಉಂಡತೆ ನೆಟ್ಟೆಡ್ ಬತ್ತಿನ ಬೋರ್ಡ್ ನೆಟ್ಟೆಡ್ ಸಾರೀಸ್ ದಾದೆ ನೆಟ್ ಒಂದು ಉಂಡೆ ಬೋ ಅವು ಇತ್ತು ಇಜ್ಜನ್ನ ಹೋಡು ನೀರ್ದೆ ತುಂಬು ವಾ ಟೈಪ್ ಬೋರ್ಡ್ ಒಂದು ಕರೆಕ್ಟ್ ಪಂಡರ್ನ ಒಂದು ಆಯ್ಜಿ ನಾನು ಎಂಗ್ ಪಂಡ ಸಾಫ್ಟ್ ಇಡ್ ಬೋರ್ಡೆ ಇಂಚಿನೆಟಾವ್ ಕಲರ್ ಚೇಂಜ್ ಇಪ್ಪ ಇಂದು ಇಜ್ಜಂಚಿನ ಇಜ್ಜನ್ನ ಕಲರ್ ಬೇಕ ಕ್ರೀಮ್ ಎಂಗೊಚ್ಚು ಗ್ರೀನ್ ಬೊಡ್ಡಿಂಗ್ ಗ್ರೀನ್ ಗ್ರೀನ್ ಇಲ್ಲ ಅಂದು ಏನಾದ್ರು ಉಂಡು ಕಲರ್ ಸಾರಿ ಅಂಡ ಪಿಂಕ್ ನಮ್ಮ ಬ್ಲೌಸ್ ಏತಿಜ್ಜಿ ಗ್ರೀನ್ ಎಲ್ಲ ಉಂಟು ಇಂದುವಾ
ನಿಕ್ಕಾಂಡವ್ ಆ ಬ್ಲೌಸ್ ಬರ್ಕೊಂಡೆ ಹೇಗಿತ್ತು ನಿನ್ನ ಸೋಕುಂಡಪ್ಪಿ ನಿನ್ನ ಸೂಕ್ತದೆ ನಿನ್ನ ಸೂಕ್ತ ಚೂಡತಾ ಸೂಕ್ತ ಜಿನ ಪಿಂಕ್ ಹೆಂಗ್ ಗ್ರೀನ್ ಶೋಕ್ ఉండవు ಕಾಂಬಿನೇಷನ್ ఉండ ఇరడా ఉండ కాంబినేషన్ ಎಂದ ಮಾತ ಕಲರ್ ಅತ್ ಕಾಂಬಿನೇಷನ್ ಪನ್ನ ಕಲರ್ಸ್ ಇಪ್ಪುಂಡು ಕೆಲವು ಕಾಂಬಿನೇಷನ್ ಇಪ್ಪು ಜೊತೆ ಪಿಂಕ್ ಗ್ರೀನ್ ಇಪ್ಪ ನಾನು ಅದು ಒಂದಿಲ್ಲ ತೂಲ ಇನ್ನ ನೇರಲ್ಲಿ ಇಜ್ಜ ಆವಾ ಇಲ್ಲ ಯಾ ಬನ್ನಿ ರಿಪೀಟ್ ಮಾಡ್ಬಾರ್ದು ಮಂಗಲಕ ಮೊಲ್ದೆತೊಂದೊಂದಿಲ್ಲ ಅಲ್ವೇ ನಾನು ಒಂಚೂರು ಐರಡ್ ನಿಕ್ಕ ಉಂಡಾವು ಯಾಂಕ ಅತ್ತತ ಯಾಂಪ ನೋಡ್ಬಂಡೆ ಒಂದು ಒಂದು ಪಚ್ಚೆ ಒಂದು ಅವು ಯಾವಿಯ ನೀಲಿದ ಡೈಲಿ ಇಂದು ಅಮ್ಮನ ಪುರ ಇಲ್ಲಾಡ್ ತುತ್ತನ ಬರ್ತದೆ ಮೂಲ್ ಪೂರ ಉಂಡು ಅಮ್ಮನಕ್ಕೆ ಇಲ್ಲ ತುತ್ತನ ತೂಪಲ್ಲ ಎಂಕೊಂಜಿ ನಮ್ಮ ಇಲ್ಲ ಸಾರಿ ಅವು ಒಂದು ಬರ್ಬಂದಿದೆ ಇಂಜಿನ ಈಗ ಬುದರ್ ಆಯಿಲ್ ಸಾರಿಯಾ ಹೌದು ತುಪ್ಪಲ್ಲ ಇದೆಲ್ಲ ಡೈಲಿ ವೇರ್ ಕಾಪ್ಡೆ ಎಂಚಿನಾವಿ ಒಂದು ಶೋಕ್ ಉಂಡ ಡೈಲಿ ಪಿಂಕ್ ಇಷ್ಟೇ ಲೈಟ್ ಈತ ಸೋಕದೇನಿಲ್ಲ ಇಂಚ ಅಂದ್ಯ ಈತ ಸೋಕದ ಲೈಟ್ ಲೈಟ್ ಅವಲವ್ ಓಲವ್ ಅಂದು ಸಾರಿಂದ ಮಾತು ಶೋಕ್ ಉಣ್ಣುದಿಲ್ಲ ಅಲ್ಲ 600 ನೆಕ್ 500 ಶೋಕ್ ಉಂಟು ಅವು ಕಲರ್ಸ್ ಎಲ್ಲ ಅವು ಒಂಜಿ ಮಂಜಲ್ದ ತುಪ್ಪಲಿಗೆ ಅವು ನೇರಲ್ಲೇದ ಇಜ್ಜ ಆಯ್ತಾ ಅರಡ್ಲ ಐಟೇನ ನೆಟ್ಟೆ ಶೋಕ್ ಉಂಡ್ಯಾ 400 500 ಯಾ ಲೆಹಂಗಾ ತುಪ್ಪ ಲೆಹಂಗಾನಾ ಸ್ಟಿಚ್ ರೇನೆ ಅಲ್ಲಂದೆ ಸ್ಟಿಚ್ ಪ್ರೀ ವೆಡ್ಡಿಂಗ್ ಇಪ್ಪುಡತ್ತೆ ಹಾ ಅಂದ ಡಾನ್ಸಸ್ ಸಂಗೀತ ಹಲ್ದಿ ಮೆಹಂದಿ ಅಂತ ವೆಡ್ಡಿಂಗ್ ಕಲೆಕ್ಷನ್ ಸೆಕ್ಷನ್ ಒಂದುಲ ಕೆಲವು ಸ್ಟಿಚ್ ಮನ್ಪೇರ್ ಸೆಮಿ ಸ್ಟಿಚ್ ಅಂಚಲ್ಲ ಉಂಡು ಇರಿಗೆ ಇಂಚಲ್ಲ ಉಂಡು ಅದು ಶರಾರ ನಾಯಿರ ಅಂಚ ಮಿನಿ ಬೋಡೆ ಗ್ರ್ಯಾಂಡ್ ಇಡ್ ಬರ್ಪುಂಡು ಶರಾರ ಪ್ಯಾಂಟ್ ಬರ್ಲ ಇರಿಗೆ ಫಿಲ್ ಫಿಲ್ ಅಲ್ಲಿ ಮೂಲು ಪೋಸ್ಟರ್ ಉಂಟು ಇಲ್ಲಿಗೆ ನೆಟ್ಟೆ ಗೊತ್ತಾಂಡಿ ಅವೆಟ್ಟೇರಿಗೆ ಲೆಂತ್ ಲಾಂಗ್ ಎಲ್ಲ ಬರ್ಪುಂಡು ಲೆಂಚ ಶೋಕ್ ಮೀನಿದಲೆ ಕಾನ ಮೀನಿದಲೆ ಆ ಫಿಶ್ ಕಟ್ ಇಪ್ಪುಡು ಲೆಂಚ ಬಡ ಶರಾರ ವಾವ್ ಶೋಕ್ ಮೆಟೀರಿಯಲ್ ಶೋಕ್ ಉಂಡೆಂತ ಲೆಂಚ ಬಡ ಜಸ್ಟ್ ಗಾರ್ಮೆಂಟ್ ಫ್ರೆಂಡ್ ಮಲ್ತುಲೆ ಕೆರಿಗೆ ಬೊಕೊಂಡು ಡಿಸೈನ್ ಇದೆ ರೆಡ್ ವರ್ಕ್ ಇರೇಗ ರೆಡ್ ನೆಕ್ಸ್ಟ್ ಕಲರ್ಸ್ ಉಂಡು ಪ್ಯಾಟರ್ನ್ಸ್ ಉಂಡವೆ ಅಲ್ಪ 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 ಆ ಪ್ಲೇಸ್ಗೆ ಸಾರಿ ಸಮೇತ ಸಿಲ್ಕ್ ಸಾರೀಸ್ ಬೇಕು ಲೆಂಚ ಬಡ ಮಿಡ್ಲ್ ಕಟ್ಟದ ಅಂದು ಅವು ಪರ್ಚೇಸ್ ಗೆಡ್ಡೆ ಪೋಣ ಡಿಫರೆಂಟ್ ಮಿಡ್ಲ್ ಕಟ್ಟದ ಬಡ ಸಕ್ಕತ್ತು ಇದೆಯಾ ನೆಕ್ಕೇತು ಶೋಕು ಕಮ್ಮಿದಲ್ಲಿ ಉಂಡು 3600 ಬ್ರಾಂಡೆಡ್ ಲೆಂಚ ಬಡ ಮಿಡ್ಲ್ ಕಟ್ಟದ ಒಂದು ಪುರ ತುಲಿಗೆ ಫಸ್ಟ್ ಅಂತ ತೋರಿಸ್ಪೇನೆ ಅಂದ್ರೆ 1500 1500 ಸ್ಟಾರ್ಟಿಂಗ್ ಅಪ್ ಶರಾರ ಸೇಮ್ ಮೆಟೀರಿಯಲ್ ಚೂರು ಚೇಂಜ್ ಆಯ್ತಾ ಅವು ಇದು 1000 ಇದಕ್ಕೊಂದು 2000 ಎಲ್ಲ ಉಂಡು 2000 1200 ಅನ್ಸ
ಬೆಂಚ ಬಡ ಐಸ್ ಬ್ಲೂ ಕಲರ್ ಓ ಕಲರ್ ಐಸ್ ಬ್ಲೂ ಕಲರ್ ಡಿಫ್ರೆಂಟ್ ಇದೆ ಮೆಟೀರಿಯಲ್ ಉಂಟು 989 ಕಮ್ಮಿ ಇದೆ ಇನ್ನರ್ ವೇರ್ಸ್ ಫುಲ್ ಬ್ರಾಂಡೆಡ್ ಉಂಟು ಇದು ಬ್ರ್ಯಾಂಡೆಡ್ ಫುಲ್ಲು ಉಂಟು ಜಾಕಿ ಉಂಟು 700 ರೇಂಜರಿ 750 ಅನ್ಸ ಒಂದು ಬೇಡ ಇಂಚ ಆಲೆಕಟ್ಟು ಚುಪ್ಪರ ಓ ಆಲೆಕಟ್ಟಿ ದೇ ಒಂದು ಆಲ್ಯ ಒಂದು ವೈಕಟ್ಟು ಹಾ ಒಂದೈತೈತಾ ಒಂದು ನೆಟ್ ಕಮ್ಮಿದಲ್ಲಿ ಉಂಟು 2000 ಒಂದು ನೆತ್ತಿರಿ ನೆಟ್ 1500 ಇತ್ತಂಡ ಪೂರ ಇಡೀ ಫುಲ್ ಉಂಟು ಕಲೆಕ್ಷನ್ ನಿಂದು ಏರ ಬಲ್ಯ ಇದು ಪೂರ ವೆಡ್ಡಿಂಗ್ ದ ಇಂದೊಂಜಿ ಮಾತ್ರ ಬಾಕಿ ಇತ್ತೀನಿ ಅಂದವೇ ಒಂಜಿ ಬಾಕಿ ಇತ್ತನು ಶರ್ಟ್ಸ್ ವಿಂಡೋ ಎಷ್ಟು ಶರಾಣಿ ಹಾ ನಿಕ್ ಶಾಲ್ 10,000 ಅತಿ ಹಾ ಮ್ಯಾರೇಜ್ ವೇರ್ ಅಂದೆ ಮಾಡ್ತಾನೆ ನಿಕ್ ಮ್ಯಾಚಿಂಗ್ ಶೂ ಶಾಲ್ ಪುರೋನ್ ನೈತು ಶೂ ಬುಕ್ಕಲೆ ಮ್ಯಾಚಿಂಗ್ ಪೇಟ ಪೂರ ಮ್ಯಾಚಿಂಗ್ ಹಾ ನೈತು ಒಂದಕ್ಕೆ ಪೂರ ನಿಂಜ ಪೂರ ದೆಪ್ಪು ನಿಂಜ ಕಾಂಬಿನೇಷನ್ ಮುಖ ವೇಲ್ಲ ಉಂಡು ಅಂತ ಕಣ ಫೇರ್ ಅದೇ 1 ಗ್ರಾಮ್ ಅಂದುಲ್ಲ ಒಂದು 1 ಗ್ರಾಮ್ ಬರ್ಪುಂಡ ವಿಶಾಲ್ ಇಜಿ ಮೂಲಿಜಿ 1 ಗ್ರಾಮ್ ಮಂಚ ಪುರದ ಅದು ಸಾರಿ ಮಾತ್ರ ಅತ್ತೊಂದೇ ಮೂರ್ತಿಲಿಗೆ ಐದು ಖಾಲಿ ಪೆಂಡೆಂಟ್ ಒಂದೈಕ ಮ್ಯಾಚಿಂಗ್ ಶಾಲ್ ಒಟ್ಟಿಗೆ ಬರ್ಪು ನಾವು ಇಜಿ ಸಪ್ರೇಟ್ ಪೂರ ಆಯ್ತು ಶರ್ಟ್ ಉಲೈ ಬೊಕ ಶರ್ಟ್ ಸಪ್ರೇಟ್ ಮ್ಯಾಚಿಂಗ್ ದೆ ಪೂರ ಮ್ಯಾಚಿಂಗ್ ಮಾಡ್ತದೆ 3 ಪೀಸ್ 3 ಪೀಸ್ ಹಾ ಇದು ಪ್ಯಾಂಟ್ ಪೀಸ್ ಜಾಕೆಟ್ ಕೋಟ್ ಪ್ಯಾಂಟ್ ಪೀಸ್ ವರ್ಕ್ ಬೊಕ ಶರ್ಟ್ ಸಪ್ರೇಟ್ ಮ್ಯಾಚಿಂಗ್ ದೆ ಪೂರ ರೇಟ್ ರೇಂಜ್ ದಾ ಒಂದಿರಗ 4.5 2.5 ಪೂರ ಬರ್ಪು ಅಡ್ರೆಸ್ ಶರ್ಟ್ ಹಾ ಸ್ಲೀವ್ಲೆಸ್ ಐಟ್ ಇಂದ ಅಟ್ಯಾಚ್ ನಿಕ್ ಜೀನ್ಸ್ ನಾರ್ಮಲ್ ಕಾಟನ್ ಪ್ಯಾಂಟ್ ಪೂರ ನೆಕ್ ಪೀಸ್ ಇಜ್ಜಾ ಪೀಸ್ ಉಂಟು ಪ್ಯಾಂಟ್ ಪೀಸ್ ಪೂರ ಪೀಸ್ ವರ್ಕ್ ಪೀಸ್ ಅದ ಪ್ಯಾಂಟ್ ನೆಟ್ ಗ್ರ್ಯಾಂಡ್ ಉಂಡು ಸಿಂಪಲ್ ಉಂಡು ಮುಖ ಕುರ್ತಾ ಸೆಟ್ ಮೋಜಿ ಜಾಕೆಟ್ ಪೂರ ಬ್ರಾಂಡೆಡ್ ಜೋಕ್ಲಂಗ ಚೆನ್ನಾಗ ಫ್ರಾಕ್ಸ್ ಬೊಕ್ಕ ನೆಟ್ಲ ತುಂಬ ಮಸ್ತ್ ವೆರೈಟೀಸ್ ಬರ್ಪುಂಡು ತುಲಲ್ಲಿ ಇತ್ತನ ಆ ಟೈಪ್ಸ್ ಪೂರ ಉಂಡು ಪೋಸ್ಟರ್ ಇತ್ತನ ಡಿಫ್ರೆಂಟ್ ಕಲೆಕ್ಷನ್ಸ್ ಜೋಕುಲು ಪೂರ ಜೋಕ್ಲ ಎಂಕ್ಲಾವನ್ ಇರೆಗ್ಲಾಪುಂಡು ಜೋಕು ಇವು ಎನ್ನ ಮಗಲ ಸೈಜ್ ಅಂತ ಆಲ್ಮೋಸ್ಟ್ ಖಂಡಿತ ಆಪುಂಡು ಮುಂದಲ್ಲ ಜೋಕುಲ್ ನಾನೇ ಫುಲ್ ಮುಂದಿರ ವೆಸ್ಟರ್ನ್ ವೇರ್ ಬೋರ್ಡ್ ಪಂಡರತೆ ಮೂಲು ಉಂಡಲ್ ಇಂಚ ಬರ್ಪುಂಡು ನಮ್ಮಡ ವೆಸ್ಟರ್ನ್ ವೇರ್ ಪೂರ ದೀತಿನ ಬೊಕ್ಕ ಮೂಲು ಇಂಚ ಒಂತೆ ನೆಟ್ ಒಂತೆ ಉಂಡು ಟಾಪ್ಸ್ ಅಂಚ ಇದು ಪೂರ ಡೈಲಿ ವೇರ್ ಒಂದೇ ರೀತಿಯ ಬೋರ್ಡ್ಗಳು ಅಂದೆ ನಮಸ್ತೆ ರಂಜಿತಾ ಗೌಡ ಯೂಟ್ಯೂಬರ್ ಓ ಬೋಡಾ ಕೊರ್ಚಿ ಹೆಂಗೆ ಶಾರ್ಟ್ಸ್ ಯಾ ಚಿನ್ನ ಪಾರ್ಟಿ ವೇರ್ಸ್ ಉಂಡು ಖಾಲಿ ಟಾಪ್ಸ್ ಬೋರ್ಡ್ ಟಾಪ್ಸ್ ಉಂಡು ಖಾಲಿ ಹಾ ಬೋಡಾ ಅಂಚಿನ ನಿಂಡ ಇತ್ತನದ ಚಿನ್ನ ಬೋರ್ಡ್ ಅಂಡಲ್ಲ ಉಂಡಲ್ಲ ಒಂದು ಆ ಪೂರ ಎಂಕಲ್ ವೇರ್ ಮಾಡ್ತೀನಿ ಕಮ್ಮಿ ಯೂಸ್ ಆಗ್ತಿರುಕ್ಕ ಓಡ್ ಎಲ್ಲಿ ಚಡ್ಡಿ ಬೋಡ ಇಲ್ಲ ಮನೋನಿತ್ತರಲ್ಲಿ ವಾಸನೆ இந்த கர்ம நீ அவியா ஷார்ட்ஸ் பாரு
urce da very attirso ಅವಣ್ಣ ನಿಕ್ಕ ಪಾರ್ಟಿ ವೇರ್ ಅಂದ ಅಶೋಕನ್ Muavia ಅಮೂಲ್ ಕೊಡ್ತಾನೆ Namina nuke Igral non ಯಾನೇ ಲೇಟ್ ಚಾಯ್ಸ್ ಐಟ್ ಲೇಟ್ ಅಲ್ಲ ವೇಟೆಂಡು ಎಲ್ಲಿ ಜೋಕುಲೆ ಕದೋಚ ಏತ ಏಕ ಶೋಕನ್ಯಾ ಆಯ್ಕೆ ಫೈನಲಿ ದಾದನದೆ ಪುಣ್ಯ ತಿರಂಗಿನ ಎಲ್ಲ ವರ್ಕ್ ಮಲ್ಲ ಬಚ್ಚಿ